ಬ್ಯೂಟಿಷಿಯನ್ ಕರಿನ 10 ವರ್ಷ నుంచి ಬ್ಯೂಟಿ ಪಾರ್ಲರ್ ನಡಪ ಒಂದುಲ್ಲೆ ಒಂಜಿ ಪೊಂಚ ಒಂಜಿ ಕ್ಷೇತ್ರಡ್ ಮಾತ್ರ ತಂದೆ ಬೇತೆ ಬೇತೆ ಕ್ಷೇತ್ರಡ್ ಪುದರ್ ಮಲ್ಪಡ್ ಪಂಪಿನ ಉದ್ದೇಶಡು ಬ್ಯೂಟಿ ಪಾರ್ಲರ್ದ ಬರೀಟು ಒಂಜಿ ಬಾರಿಲ್ಲದೆ ತೊಂದೆ ದೇವರೇ ಈ ಕ್ಷೇತ್ರಡ್ ಕೊಂಚ ಎಡ್ಡೆ ಪುದರ್ ಬರ್ಪಿಲ್ಲಕ ಮಲ್ಪರೆ ಎನ್ನ ಕಣ್ಣನೆ ತೀರ್ದು ಸುಮಾರು ಸಮಯ ಆಂಡಲ ಆಶೀರ್ವಾದ ದೇವೇರ್ನಲ್ಲ ಎನ್ನ ಕಣ್ಣನಲ್ಲಿ ನಮಗೆ ದೇಪಲ್ ಒಪ್ಪಡ್ ಬಂದೆ ಅಂತೀನೆ ಏನವು ಬದಿರ ಬಾರ್ದ ದನಿ ಈರೇನ ಅಂದ್ ಯಾನೆ ಪಂಡೆ ಕೈ ಏರು ಅತ್ತೆ ಯಾನ್ ಮುಲ್ತ ದನಿ ತುಂಬು ಯಾನ್ ಬೇತೆ ಬಾರ್ಡ ಬೇರೆ ಮಲ್ದೊಂದು ಪನಾಡಿಗೆ ಒಣಸಿಗೆ ಬತ್ತಿತ್ತೆ ಆರು ಬಂಡೇರಿ ಎನ್ನ ಅಲ್ಪದ ಬೇಲೆದ ಚಾಕೆ ಚಕ್ಕೆತೆ ಬುಡ ತೂದರೆ ಖುಷಿಯಾದ ಬಂಡೇರ ನೆಕ್ಸ್ಟ್ ಒಲ್ಲ ಮುಲ್ತು ಬೇಲೆ ಬುಡುಪಿನ ಕಾರ್ಯಕ್ರಮದಲ್ಲಿ ಇತ್ತಿನ ನಾನು ಎಂಕಲ್ನ ಬಾರಿಗೆ ಬಲ್ಲ ಅಂದು ಅಂಚೆ ನಾನು ಒಂಬತ್ತೀನಿ ಅಂದ ಎನ್ನ ಬಾರಕ್ಲೊಂಚ ಎಡ್ಡೆ ಮ್ಯಾನೇಜರ್ ಬೋಡಿತ್ತಿನ ಅಂತ ಒಂದು ಆತ ಚಾಕೆ ಚಕ್ಕೆ ತಿತ್ತಿನ ದುಂಬದ ಬೇಲೆಂದ ಆಯ ಬುಡ್ನಿ ಭಯಂಕರ ಭಯಂಕರ ಚೊರೆ ಜನ ಇತ್ತೆ ಯಾಂದು ಲೆವೆಲ್ ಬಾರ್ಡೊಂಜಿ ಮ್ಯಾನೇಜರ್ ಅದಿತ್ತೆ ಅಗುಲು ಎಂಕ್ ಟಾರ್ಗೆಟ್ ಕೊರ್ಪಿನಿ ಇನಿ ಒಂಜಿ ಕ್ವಾರ್ಟರ್ ಬರ್ಪಾಯನಾಗೆಲ್ಲ 2 ಕ್ವಾರ್ಟರ್ ಬರ್ಬೋದು ಇನಿ 2 ಕ್ವಾರ್ಟರ್ ಬರ್ಪಾಯನಾಗೆಲ್ಲ 3 ಕ್ವಾರ್ಟರ್ ಬರ್ಪಾಯ ಅಂಚೆ ಇಂಕ ಮಂಡೆ ಚಾದಲ್ಪ ಬುಡ್ನಿ ದೇವನಗಲ ತುಂಬಿ ಎಲ್ಲಿಯ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಇತ್ತೀನಿ ಅವನ್ ಯಾನ್ ಬಾರಿ ಮಲ್ಲ ಮಟ್ಟದ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಮಲ್ಪರ ಐಡಿಯಾ ಪೂರ ಕೊರ್ನಿ ಯಾನ್ ಎನ್ನ ಬೇತೆ ಬೇತೆ ಬಿಸ್ನೆಸ್ ಐಡಿಯಾ ಮತ್ತೊಂಡಿ ಐಡಿಯಾ ಮಿತ್ತಿ ಬತ್ತಿನಗುಲು ಇರೇ ಫೋಟೋ ಬಂದು ಪಂಜಿ 2 ಐಡಿಯಾ ಈ ಬಾರ್ ಕ್ಷೇತ್ರಡೆ ಈ ಚೈನ್ ಸಿಸ್ಟಮ್ ಶುರು ಮಾಡ್ತೀನಿ ಯಾನ್ ಎನ್ನ ಚೈನ್ ಕೊರ್ಪುಜಿ ಅವು ಚೈನ್ ಹತ್ತಿ ಇನ್ನೇನ ಕಂಟೆಲ್ನ ಚೈನ್ ಕೊಡ್ತು ಮೊತ್ತ ಮಲ್ಪುನ ಅವತ್ತೇ ಚೈನ್ ಸಿಸ್ಟಮ್ ಬಂದಾಗ ಮೆಂಬರ್ಶಿಪ್ ಮಲ್ಪುನು ಇತ ಬಾರ್ಡ್ ಕಾಂಡೆ 1 ಗಂಟೆ ಬತ್ತದು ಏರ್ಲೊಂಜಿ 30 ಬಾರ್ದು ಮೆಂಬರ್ ಅವಳು ಪಕ್ಕ ಬಯ್ಯದುಲ ಆಯನ ತಿರ್ತು 30 ಬಾರ್ಡ್ನ 3 ಮೆಂಬರ್ ಮಲ್ಪುನು ಅದ ಕೊಂಚ ಹಚ್ಪ ಮಿತ್ತಾಯ ನಡೆ ಮಿತ್ತಾಯ ಸೀದೀರೇ ಬರ್ಪಿ ಆ ತಿರ್ತಗೊಲ ಅಗಲ ತಿರ್ತು 30 ಅದ ಮುಂಜಿ ಮೆಂಬರ್ ಮಲ್ಪರಿಜಿ 3 ಹಚ್ಪ ಮಿತ್ತಾಯ ನಡೆ ಬೋಪು ಅದಕ್ಕೆ ಐಡಿಯಾ ಬರ್ಪಿ ಅಂಚ ಬೇಲದಾಲಜಿ ತಿರ್ತಗುಲ್ 30 ಮೆಂಬರ್ ಮಲ್ತಿಲ್ಲಕ್ಕನೆ ಹಚ್ಪ ಮಿತ್ತಾಯ ನಡೆ ಬೋಂದೆಪ್ಪು ಮಿತ್ತೆ ದಾಲಜಿ ಬತ್ತಿನ ಹಚ್ಪೋ ನೀರು ಬಾರ್ದು ಬರ್ಪಿನ ಆತೆ ಬೇರೆ ఒక లాస్ట్కి మిత్తే 100 ఇరువ మెంబర్ అవరేజ్ ఆగే మిత్తే ಒಂಜಿ ಫುಲ್ ಬಾಟ್ಲು ಫ್ರೀ ಒಂಜಿ ಫುಲ್ ಬಾಟ್ಲು ಕೊಂಡು ಅಂಚೆ ಲಾಸ್ ಆಪುಜ ಏನೇ ಲಾಸ್ ಆಪಿನಿ ಇತ ಇಂಚ ಬೋಂದಿತ್ತದೆ ಆಯ್ತ ಕಡೆ ಕೊಲ್ಪೊಲ್ಲೆ ಮನ್ಲೆಗೆ ಮುಪ್ಪ ಓಲುಲೆನ ಅತ್ ಪರಂದಿನ ಇರೆಗೆ ಆಯ್ ಒಲ್ಪೊಲ್ಲೆ ಅಂದಾಜ ಒಂದಿತ್ತು ನನ್ನ ಮೂಗು ಮುಟ್ಟ ಬರ್ತಿನ ಆಗಂದಾಜ ಪುಣ ಒಲ್ಪೊಲ್ಲೆ ಗೊತ್ತೇ ಅಪ್ಪಜಾನ ಗೆಂದಿದ್ದೇನ ಸೋತೇನಂದ ಬಾಟ್ಲಿ ನಮ್ಮನೆ ಉಲಾಯ್ದಿ ಬೊಕೇನ್ ಒಂಜಿ ಸ್ಕೀಮ್ ಇತ್ತು ಅವು ಭಾರಿ ಮಲ್ಲ ಪ್ರಚಾರ ಆದಿತ್ತು ನಾನು ಲಪುಡ ಅದು ಬಿಡ್ ನೀವು ಅವು 1 ಡೇ ಸ್ಕೀಮ್ ಯಪ್ಪ ಉಂಡೆ ಸ್ಕೀಮ್ ಉಂಡೆ ಇನ್ನೇ ರತುಡ ದಕ್ಕನ ಉಂಡೆ ಅತ್ತಿ 1 ಡೇ ಸ್ಕೀಮ್ ಬಂದಾಗ ಕಾಂಡೆ 1 ಗಂಟೆ ಇರ್ದು ರಾತ್ರಿ 12 ಗಂಟೆ ಮಟ್ಟ ಏರಂಡಲ 4 ಕ್ವಾರ್ಟರ್ ಪರಿಯರ್ನಾಂಡ ಬಯ್ಯ ಗಿಲ್ಲ ಬೋನ ಆಯನ ಬುಡಿದಿ ಗೊಂಜಿ ಸೀರೆ ದೇವನ್ನಗ ಬುಡಿದಿ ಬಾಕಿಲ್ಡ ಚಿಲ್ಕ ದೆಪ್ಪೊಡದೆ ಐಟೊಂಚೂರು ಲಪುಡ ನಂಚೆಂಕಲು ಸ್ಕೀಮ್ ಬೊಕ್ಕ ಗೆತ್ತವು ದೇವನ್ನಗ ಎಂಕಲ್ನ ಇತ್ತೆ ಒಂಜಿ 12 ಗಂಟೆಗೆ ಮುಟ್ಟವನಗ 11 ಏರ್ಲ ಟಾರ್ಗೆಟ್ಗೆ ಮುಟ್ಟೆ ಹತ್ತಿನಾಗಲ್ಲ ಎಂಕಲ್ ಫೋನ್ ಮಲ್ಪನ್ಪ ನಮ್ಮ ಬರಿತೆಲ್ಲದ ನಾಯ್ಕರ್ನೆಲ್ಲ ಗ್ಯಾನ್ ಫೋನ್ ಮಲ್ತೆ ನಾಯ್ಕರ್ 3 ಕ್ವಾರ್ಟರ್ ಬಾರ್ದಿರು ನಾನು 1 ಕ್ವಾರ್ಟರ್ ಬಾರ್ದಂಡ ಒಂಜಿ ಸೀರೆ ತಿಕ್ಕುದು ಎಂಕಲ್ ಬಾರ್ ಬಂದ್ ಮಲ್ಪೋನ್ ನಾಯ್ಕರ್ನ ಬಿಡಿದಿ ಒಂಜೆ ಬನ್ನಿ ಬಾರ್ ಬಂದ್ ಮಲ್ತನ ಜಾಗ್ರತೆ ಬಂದು ನಾಯ್ಕರ್ ಕೊರ್ಚಿ ಬಂಡಲ್ಲ ಅರೆನ್ ಗಂಟೆಲು ಕೋಲಾರ ಪದ ದರ್ ಹೋಯ್ಕೊಂಬತ್ತದು ಜಕ್ಕೆಲ್ಡು ಕುಲ್ಲದು ಮೊಬೈಲ್ ಚೋಟಾ ಭೀಮ್ ತೋಜದು 1 ಕ್ವಾರ್ಟರ್ ಬರ್ಪದು ಸೀರೆ ಬತ್ತೊಂಬು ನನ್ನ ನೆಟ್ ಕಣ್ಣನಾಲು ಸೈಪಿನ ಚಾನ್ಸ್ ಉಂಟು ಬಂದು ಎಂಕುಲೋ ಸ್ಕೀಮ್ ನುಂತಾಯ್ನ ಓ ಅಂಚ ದಾದನಾವಡ್ ನಿನ್ನೆ ಈ ಹೊಸ ಸ್ಕೀಮ್ ಈ ಐಡಿಯಲ್ ಪುರ ತೂನಗ ಎನ್ನ ನೆಕ್ ಬಾರ್ಗಿ ಮ್ಯಾನೇಜರ್ ಆವಂದ ಆಪುಡು ಅಂಡ ಒಂಜಿ ವಿಷಯ ಎನ್ನ 2 ವರ್ಷ ಲಾಕ್ ಡೌನ್ ಬಾರ್ ಬಂದಿತ್ತನಲ್ಲ ಒರಿಗೆ ಬೇಲೆದಾಯಿ ಪಂಡ ಎನ್ನ ಕಣ್ಣನ ಮಿತ್ತು ಬಾರಿ ಒಂಜಿ ಅಭಿಮಾನ ಇತ್ತು ಬೇಲೆ ಬುಡ್ದು ಪೋಚಿ ನನ್ನಲ್ಲ ಉಲ್ಲೆ ಅತ್ತಿ ನೀವು 2 ವರ್ಷದ నుంచి ಸಂಬಳ ಕೊಡ್ತಿಲ್ಲ ನನ್ನವರಿ ಧರ್ಮೋ ಬೆನಂದುಲ್ಲೆ ಬಂದಿರೋದು ಏರಿ ಇದು ಹೆಂಗ್ ಕೊಂಚಿ ಎಡ್ಡೆಡ್ಡೆ ಎಣ್ಣೆ ಲೆಕ್ಕತ್ತಿನ ಚಲಕ್ಕತ್ತಿನ ಜನ ನೀರು ಎನ್ನಂಡ ಕೊರಿಯರ್ನಂಡ ಯಾನ್ ಈ ಬಾರನ್ನು ಬಲ್ಲ ಮಟ್ಟಕ್ಕೆ ತುಗೆ ನೆಪ್ಪ ಈ ತೂಲ ಅಂದ ಸತೀಶ ಅಮ್ಮ ಪಲ್ಲೆಮ್ಮ ಸತೀಶ ನಮ್ಮ ಭಾರತ್ ಹೊಸ ಬೇಲೆದೆ ಅಮ್ಮ ಇರ್ನ ಕಣ್ಣನೆ ಎನ್ನ ದನಿಕುಲು ತೀರ್ಪೋನ ಕೊಂಚ ಪಾತೇರ್ ಪಣೊಂದಿರ್ತೀರಿ ಸಚ್ಚು ಯಾನು ಸೈಯೊಡ್ದು ಮುನಿ ನನ್ನೊಂಜಿ ಮ್ಯಾನೇಜರ್ ಆದ ಟೈಪ್ ಮಾಡಿ ತೂವೊಡುದು ಪಣೊಂದಿರಿ ಅವು ದಿನ ಇನಿ ಕೂಡ್ದು ಬತ್ತನು ಓಕೆ ಎಂಕಾಯಿ ವೆಯ್ಟರ್ ಅವು ಎನ್ನ ಡ್ರೆಸ್ ಕಿತ್ಕೊಂಡು ಒಡೆಮೆ ಅಂಗಿದ ಗುಬ್ಬಿಗೆ ಪುರಿನ ಚರ್ಮ ಟೆಸ್ಟ್ ಡಾಕ್ಟರ್ ಬೈದಾರ ಯಾನೆ ಮ್ಯಾನೇಜರ್ 100 ವೆಯ್ಟ್ರಿ ಅವ ಮೀ ನಮಕ್ ಮ್ಯಾನೇಜರ್ ನಮ್ಮನ ಫಲ್ಲೆ ಒಂಜೆ ಬೇರೆ ಮೀ ಮ್ಯಾನೇಜರ್ ಇದ್ದ ಹೊಸತ್ ಬಂದ ಮ್ಯಾನೇಜರ್ ದೀಪುನಿ ಅತ್ತಿ ನಿಗಲ್ಲ ಬೇತೆ ಬೇರೆ ದಾತೊಂಡಿ ನಿಗಲ್ಲ ಏನ ಭಾರತ ಬಾರಿ ಬ್ಯೂಟಿ ಪಾರ್ಲರ್ ಉಂಡಿ 10 ಬಾರಗಲ ಬ್ಯೂಟಿ ಪಾರ್ಲರ್
ಬೊಕ್ಕ ಒಲ್ಪ ಲಿಂಕ್ ಆಪುಂಡಿ ಒಲ್ಪ ಲಿಂಕ್ ಆಪುಂಡು ಗೊತ್ತೊಜ್ಜಿ ಏ. ಎಂಕಲ್ಲ ಬಿಸ್ನೆಸ್ ಎಡ್ಡೆ ಲಿಂಕ್ ಆಪುಂಡು ಎಂಚ? ಒಂಜಿ ಇನಿ ಕೋಡೆಡ್ ಕಣ್ಣನಾಯ್ನೆ ಒಂಜಿ ಬಾರ್ಗ್ ಪರ್ರೆ ಬಡದು ನಾಂಡ ಬುಡದಲ್ಲಿ ಮಂಗೆ ಮಲ್ತದು ಕಣ್ಣು ತಪ್ಪಾದು ಒಲ್ಪ ದೆಂಗದು ಬಾರ್ ಬರು ನಮ್ಮ ಬಾರ್ಗ್ ಅಂಚತ್ ಕಣ್ಣನೆಲ್ಲ ಬುಡದಿಲ್ಲ ಒಟ್ಟಿಗೂ ಬರ್ಪುಂಡು ಬಿದ ಬುಡದಿನಿ ಬ್ಯೂಟಿ ಪಾರ್ಲರ್ ಆಡ್ಬಿಡ್ಪುನು ಕಣ್ಣನೆ ಬಾರ್ ಆಡುಗಳು ಮೂಲು ಕಣ್ಣನ 4 ಕ್ವಾರ್ಟರ್ ಪಾರ್ತಾನ ಮುಟ್ಲ ಬುಡದಿನ ಒಂದ್ ಸೈಡ್ ಐಬ್ರೋ ಶೇಪಿ ಮುಗಿಯು ಹೆಚ್ಚಿನ ಡಿಮಾಂಡ್ ಗೊತ್ತುತ್ತೆ ದುಂಬು ವಾರಕ್ಕೆ 3 ದಿನ ಬರೊಂದಿತ್ತಿನಕಲು ಇತ್ತ ವಾರದ 6 ದಿನ ಬರ್ತೀನಿ ಗುಡಿದಿಲ್ಲ ಒಂಜಿ ಸೋರಿ ಪಾರಕ್ ಪೋಯಿ ಇತ್ತೆ ಜೋಕ್ಲೆಗೆ ಆ ಪೆಮ್ಮನ ಗುರ್ತ ಅಬ್ಜಾನ್ ಅತ್ತ ಅಮ್ಮೆರ್ನ ಮೋನೆ ನಿಗಲ ಬಾರ್ಡ್ ಬರ್ದು ಕುಮೆ ದುಪ್ಪು ಅಪ್ಪೆನ ಮೋನೆ ನಿಗಲ್ ಬ್ಯೂಟಿ ಪಾರ್ಲರ್ ಲಗಾಡಿಗೆ ದುಪ್ಪು ಅಂಚದಾಲಿ ಯಾವ ಪನ್ಪಿನಂಡ ಇಂಚಿನ ಪುರ ಲಾಟ್ ಬೋಟ್ ಐಡಿಯಲ್ ಪುರ ಹೇಗ್ ಮಾರ್ರೆ ಅದು ಎಡ್ಡೆ ಬೇಲ ಮಲ್ಪಲೆ ಮಾರ ದೇಗಿ ಬೆದ್ದೆ ಬೆದ್ದೆ ಬೇರೊಬ್ಬರ ಐಡಿಯಾ ಮಾಡಿ ಇತ್ತೆ ನಿನ್ನೆಡ ಬೇತೆ ದಾಲ ಐಡಿಯಾ ಸಿಕ್ತಿನ ಪಂಡು ಕೂಡಲ ಐಡಿಯಾ ಬೋಡ ನಿಗಲಿ ಎಗಲೆ ಕೂಡ ಬೇತೆ ಬಿಸ್ನೆಸ್ ಮಲ್ಪನ ಐಡಿಯಾ ಇಡಲೇರು ಈನ ಮರ ಬೆದ್ದೆ ಬೆದ್ದೆ ಬಿಸ್ನೆಸ್ ಆಡಿನಿನಕೇನಿ ಇತ್ತೆ ಬತ್ತಿನ ಮ್ಯಾನೇಜರ್ ಎಡಕೇನಿ ಈತು ವರ್ಷ ನಾಯಿ ಬೇದಿಲಕ ಬೆನ್ನೊಂದು ಯಾನ್ ಧನಿಕಲಾಡಿ ಎಂಡಕೇನಿ ಹೆಂಗ್ ಅನುಭವ ಯಾ ಮಲ್ಪನಾಂಡ ಇಂದು ಬಿಸ್ನೆಸ್ ಬುಡ್ದು ಕುಡಂಜಿ ಬಿಸ್ನೆಸ್ ಮಲ್ಪನಾಂಡ ನಮ್ಮ ಬೆಸ್ಟ್ ಬಂದಾಗ ನೆಟೇನಿ ಒಂಜಿ ಹೈವೇ ಡಂಜಿ ಕುಡಂಜಿ ಟೋಲ್ ಗೇಟ್ ಬಾಡು ಟೋಲ್ ಗೇಟ್ ಬಾಡ್ ಎಡ್ಡೆ ಕಾಸು ವ್ಯಾಪಾರ ಎಡ್ಡೆ ಲಾಭ ಉಂಟು ಟೋಲ್ ಗೇಟ್ ಬಾಂಡ ಖರ್ಚಿಜ್ಜ ಮಾರ ಅದು ಟೋಲ್ ಗೇಟ್ ಎಂಜಿನ ಖರ್ಚಿಯ ಒಂಜಿ ನಾವು ಕರ್ಮಾರ್ದ ಗುಂಟ ಬಾಡು ಒಂಜಿ ಸೀಮೆಗೋಲ್ ಕಟ್ಟು ಗಾಡಿ ಪಾರ್ಪುನ್ ಕೋರ್ಪುನ್ ಸೀಮೆಗೋಲ್ ತೀರ್ಪು ಗಾಡಿ ಪಾರ್ಪುನ್ ಕೋರ್ಪುನ್ ಸೀಮೆಗೋಲ್ ತೀರ್ಪು ಎಡ್ಡೆ ಕಾಸು ಏನು ಮಾಡ್ತೀರಿ ಗಾಡಿ ಪಾರ್ಪುನ್ ತೀರ್ಪುನ್ ಕೊರ್ರೆ ಎರ್ರ ನಿನ್ನ ಅಮ್ಮನವರೋಡ ನಿನ್ನೆಲ್ಲ ಈ ಪೊಡ್ಜ ಎಲ್ಲ ಪಾತ್ರ ಕೊರ್ತೂಲ ಮಾಡಿರಿ ಅಂಚಿನ ವೆಯ್ಟರ್ ಇದ್ದಾಗಲ್ಲ ಐಡಿಯಾ ಪೂರ ಕೆಂಡ ಇಚ್ಚಿನ ಲಾಟ್ ಬೋರ್ಡ್ ಐಡಿಯಾನೇ ಪುಲ್ ಇದೆ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಮಲ್ಲಿನ ಒಂದು ಎಡ್ಯುಕೇಟ್ ಎಡ್ತಿನ ಎಂಡ ಬೋರ್ಡ್ ಐಡಿಯಾ ಗೆಲ್ಲಿ ಇದೆ ನಮ್ಮ ವ್ಯಾಪಾರ ಒಂದು ಬಿಸ್ನೆಸ್ ಬಾಡ್ನಾಗ ಬೇತೆಗಳು ಕಾಂಪಿಟೇಷನ್ ತಗೊಳ್ ಬಾಡ್ ನಂಚಿನ ಬಿಸ್ನೆಸ್ ಬಾಡ್ರ ಬಲ್ಲಿ ಅಂಚಿನ ಐಡಿಯಾ ಮಲ್ತ್ ಬಾಡ್ರು ಯಾ ಮಲ್ಪಿನ ಅಂದಾಂಡ ಹೈಯೆಸ್ಟ್ ಪ್ರಾಫಿಟ್ ದ ಬಿಸ್ನೆಸ್ ಅಂದಾಂಡ ನಮ್ಮ ಒಂಜಿ ಲೋನ್ ಮಲ್ತದ ಆನೆಗೆ ತೊಂಡ ಲೋನು ಮಲ್ತದ ಆನೆ ಬಾಡು ಆಡಕೇನ್ಲಿ ಆನಡೆ ದಾದ ಲಾಭ ಉಂಡು ಆನೆ ದಾದ ಲಾಭ ಉಂಡು ಇದೆ ನಮ್ಮ ಆನೆ ಗೊತ್ತು ಬಗ್ಗೆ ಓಲ್ಲ ಪ್ರೊಸೆಷನ್ ಮಾತಾಡ್ತೀನಿ ನಮ್ಮ ಆನೆ ಬಾಡಿಗೆ ಕೊಡ್ತೀವಿ ನಮ್ಮ ಆನೆ ಪೋದಿಂಚ ಪ್ರೊಸೆಷನ್ ಕೂಪುರ ದಕ್ಕುಂಡು ఒక ಆನೆದ ಬೀಲದ ರೋಮ ಐಟು ಉಂಗಿಲ ಮಲ್ಪರ ಆಪುನ್ ಚೈನ್ ಮಲ್ಪರ ಆಪುನ್ ಆನೆದ ಬೀಲೊಕ ತಾರದನ್ನೆ ಪುರ ಪೂಜಿಂಡ ರೋಮ ರಪರ ಪರ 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 ಮಲ್ಲಾಪುನ್ ರಪರ ಪರ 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 ಕಾಸ ಆಪುನ್ ఒక ಆನೆದ ಅಂಬಿ ಐ కొంచెం ಸೆಂಟ್ ಬಂಡು ಉದ್ಬತ್ತಿ ಮಲ್ಪರ ಆಪುನ್ ఒక ಆನೆದ ಬರ್ಕೆ ಒಂಜಿ ಆನೆನ ನಿರ್ಮಲೋಡು ಪಡ್ಕೆ ಬರಲ್ಲ ಬಿಡು ಆನೆಡ ದಾದ ಪೂರ ಆಪುಣವು ಪೂರ ಮಲ್ತು ಬಿಡಿ ಆಡ ಪಲ್ಲಿ ಇದು ಮಾತ ಮಲ್ತಂಡ ಏತ್ ಒರಿ ಉಂಗಿ ಲಾಭ ಐವ ಗ್ಯಾರಂಟಿ ಐವ ಗ್ಯಾರಂಟಿಯಾ 25 ಕನ್ಫರ್ಮ್ 25 ಕನ್ಫರ್ಮಾ ಐನೇ ಮೋಸ ಆಡತ್ತೆ 50 ಐನೇ ಬದು ಆನೆ ಖರ್ಚಿಜ್ಜ ಕೇಳಿ ಆನೆ ಖರ್ಚಿಜ್ಜ ಆನೆಗೆ ಈನ ಖರ್ಚಿ ನಮ್ಮ ಒಣಸು ಮಲ್ಪನ ಒರಿನ ನುಪ್ಪುನು ಮೀಂದ ಮುಳ್ಳು ದೊಟ್ಟು ಗಿಂಚ ಮುರೆತ್ತದು ಉರುಂಡೆ ಮಲ್ತದು ಇಂಚ ಆನೆ ದಕ್ಕಂಡ ಆನೆ ಬರ್ಪುನು ಕುಟು ತಿಂದು ಸೀದಾ ಹೋಗು ನಮ್ಮ ಉಣಸ್ ಮಲ್ಪನಗ ಮೀಂದ ಮುಳ್ಳುನು ಮಲ್ತದ ಆನೆಗೆ ಆನೆ ಬತ್ತು ಕುಟು ಆಡ ಕೇಳಿ ನಮ್ಮ ತಾಂಕುನ ಆನೆನ ಅತ್ತು ಕೋರಿಯಾಗಿ ಒಂದು 4 ಗಂಟೆ ಕೇಳಿ ಗೊತ್ತಾಗಲ್ಲ ಏ ಅಂಚಿನ ವೇಟ್ರ್ ನಕಲ ಪಾತೆರ್ಗೆಂದಿರಿ ನಿನ್ನೆ ಕುಂಕು ಕೂತು ಇತ್ತೆ ನಮ್ಮ ಆನೆ ತಾಂಕುನ ಮಾವುತೇರು ಯಾನ್ ತುಂಬಿತ್ತಿನ ಬಾರಡು ಎಂಕಲ ಒನಸಿಗೆ ಚಾಬರ ಪುರ ಬರಂತೇರು ಅಲ್ಲ. ಅರ್ಧನೆ ಕೇನು ಕದ ಗೊತ್ತಾಪು ಆಯ್ತಲ್ಲ ಪಾತೆರ್ನ ಅಗತ್ಯ ಹಲೋ ಮಾವುತ ಬ್ರೋ ಅಂತಂದ್ರೆ ಎಂಕುಲು ಒಂಜಿ ಲೋನ್ಗೆ ತಂದು ಆನೆ ಪಾಡೋಡುಲ್ಲ ಐಕ್ ಮುಲ್ಪ ಒಂಚೂರು ಚರ್ಚೆ ಅಂದೆ ಒಂದು ಆನೆಗೆ ತಿಂಡ್ರೆ ಏತ್ ಖರ್ಚು ಹಾಕೊಂಡಿ ಏತ್ ಕೊಡಾಪುಂಡು ಒಂಜಿ ಮುಡಿಯ ಒಂಜಿ ತಿಂಗೊಳಗ ಅಲಂಬೆ ಎಂಜಿನ ಅಲಂಬೆ ನಮ್ದು ತಿರ್ತು ಬರ್ಪೆಂತಿ ಒಂಜಿ ವಾರೋಗ ಒಂಜಿ ದಿನಕ್ಕ ಒಂಜಿ ಬರ್ತುಗ ಇತ್ತೆ ಆಯನ ಮೌತ ಬ್ರೋನ ಮೆಗ್ಗೆಡಗೆಲ್ಲಿ ಇದು ಏತುವರಿಗೆಲ್ಲ ಸುರುತೊಂಜಿ 5 ವರ್ಷ ಲಾಸ್ ಇಡ್ಬೇಕು ಐನೇನ ಒಂಜಿ 2 ವರ್ಷ ಗೆತ್ತೋನು 7 ವರ್ಷ ಮಲ್ಪಿಯ ಒಂಜಿ 10 ವರ್ಷ ಲಾಸ್ ಇಡ್ಬೇಕು 2 ವರ್ಷ ಬಿಡ್ಕ 12 ವರ್ಷ ಬಿಡ್ಕ ಬಿಡುವ 25 ವರ್ಷ ಲಾಸ್ ಇಡ್ಬೇಕು ನಿಕ್ಕಿದಂಬೆ 5 ವರ್ಷ ಹೊಡ್ಬೇಕ ಆನೆ ಅರ್ಧ ಮಡಿ ತಿಂದ್ರೆ ಶುರು ಮಾಡ್ತು 75 ವರ್ಷ ಹೊಡ್ಬೇಕ ಆನೆ ಮುಕ್ಕಾಲು ಮಡಿ ತಿಂದ್ರೆ ಶುರು ಮಾಡ್ತು ಅವೇ 100 ವರ್ಷ ಹೊಡ್ಬೇಕ ಆನೆ ತಿಂಪಿನ ಇಜ್ಜಿ ಕಂಪ್ಲೀಟ್ ಪ್ರಾಫಿಟ್ 100 ವರ್ಷ ಹೊಡ್ಬೇಕ ಆನೆ ಇಂಚ ಬತ್ತದು ಸೊಂಡಿಲ್ಡು ಇರ್ನ ಪಾಠ ಕೊಂಚ ಗಂಧವಾದ 100 ವರ್ಷದ ಬಗ್ಗೆ ಈ ಪರಬು ಬದುಕೊಡ ಮಾರ್ಲೆಲ್ಲ ಒಂದು ಲಾಟ್ ಬೋಟ್ ಐಡಿಯಾ ಬಂದು ಕರ್ಮ ಬೇಕಾದಂತೆ ಅದು ಇಚ್ಚಿನ ಲಾಟ್ ಬೋಟ್ನಾಗಲ್ಲ ಈ ತರದ ಮಾರಿ ತೊರ್ತು ಗಿಡ್ತೆ ಏರಿಯ ಲಾಟ್ ಬೋಟು ಹೆಂಗ್ ಲಾಟ್ ಬೋಟ್ ಮನ್ವಾಗತ್ತೈತಿ ಜನ ನಾಟ್ ಕಲ್ಲು ಬಂದ್ಬಿಡ್ತಿ ಯಾರು 2 ವರ್ಷ ಬಾರ್ ಬಂದಿತ್ತನಲ್ಲ ಆ ಲಾಕ್ಡೌನ್ ಟೈಮ್ ಆ
ಶೋಕೇಶ್ ಇರುತ್ತಿನ ಬಾಡುತ್ತಿನ ಗಂಗಸರ ಕಾಲಿ ಮಲ್ದಿನೇರು ಎನ್ನ ಬಿಸ್ನೆಸ್ ಐಡಿಯಾ ಕಾಲಿ ಮಲ್ದಿ ಒಂದು ಎರೆಲ್ಲ ಗೊತ್ತುಜ್ಜಿ ಅದೇ ಓಲ ಲಾಕ್ಡೌನ್ ಟೈಮ್ ಉಲ ಇತ್ತಿನ ಮಾಲ್ಪುರ ಕಾಲಿ ಮಲ್ದಿನ ಓಲ ಮಾಡ್ತೆ ಗಂಗನ ಪಾಡ್ದ ಪಡ್ತೆ ನಾನು ಅಮ್ಮ ಇರೆಲ್ಲ ಗೊತ್ತುಜ್ಜಿ ಇತ್ತೆ ಮನ್ಪೆ ಇಂಚ ಯಾನ್ ಅಡಿಗೆ ಎಂತು ಬಾರ್ ಉಂಡದ ಐತ ಬರಿಟ್ ಒಂಜಿ ಬಾರ್ ತೆರೆದ ಮೀಂದ ಒಣಸ್ದ ಹೋಟೆಲ್ ಬಂಡಿಂಚ ಸಮ್ಮನ್ ಬರ್ದು ಏನಿನ ಬಾರ್ದೇರು ಅತ್ತು ಮೂಲು ಬಾರ್ದೆದುರೇ ಇರ್ನ ಬಾರ್ದ ಪರ್ದ ಬುರ ನೆಲಟ ಪೀರಿಯಡ್ ಒಂದುಲ್ಲೇರು ನನ್ನ ಮೀಂದ ಒಣಸ್ದ ಹೋಟೆಲ್ ಬಾರ್ದಿರ್ ಬಾರದಿರ ಬಂಡ ಐಟೇ ಜಪ್ಪು ಆಯ್ತು ಅವೇರಿ ಬರ್ಬಿನಿ Ladies and gentlemen, drinking Gangasara delivered in your car mudil. ಒಂಜಿ ಚಂದ್ರಲೋ ಕೊಡದೊಂಜಿ ಸ್ಪೆಷಲ್ ಒಂಜಿ ಪಾನ್ ಪೇ ಹೋಯ್ದಿಂದ ಐತ ಬೀಲೆ ಎದುರು ಕಣಬಡದಮ್ಮ ಒಂದು ಎನ್ನಾಗಿ ಇಲ್ಲಿಲ್ಲಗ ಗಂಗಾಸರ ಹೋಮ್ ಡೆಲಿವರಿ ಅದು ಇಲ್ಲೆಲ್ಲ ಗಂಗಾಸರ ಹೋಮ್ ಡೆಲಿವರಿ ಮಾಡ್ತಾರೆ ಪೂತೆನ್ನದ ಡಬ್ಬಿ ಬಂದು ತಿರುಗುನ ಮಾರ ಇನಮೆ ಪೂತೆನ್ನೆ ನೆತ್ತಲಾಯಿ ಮಾಲುಂಡು ನಾ ಇಂಚ ಮಂತನ ವಿಸ್ಕಿ ಇಂಚ ಮಂತನ ಬಿಯರ್ ಇಂಚ ಮಂತನ ಸೋಡಾ ಇಂಚ ಮಂತನ ನೀರು ಭಯಂಕರ ಐಡಿಯಾ ಮಾರೆ ಇಂಚ ಮಂತನ ಬಿಯರ್ ಇಂಚ ಮಂತನ ವಿಸ್ಕಿ ಇಂಚ ಮಂತನ ಸೋಡಾ ಇಂಚ ಮಂತನ ನೀರು ಅದ್ಭುತವಾದ ಐಡಿಯಾ ಕಾಲಿ ಪನ್ನಾಡು ನಾನು ನೆಟ್ ಬರ್ಬು ಬಂದ ಈಗ ಡೌಟಾ ಡೆಮೋತು ವರನಡ ಗ್ಲಾಸ್ ಮಾತಲ್ಲಿ ಏನೆಲ್ಲ ಗೊತ್ತಿದ್ದಿ ಇಂಚ ಮಂತನ ಈನ ಕರಕರಕನ ಮಾಡಿದ ಚರ್ಮುರಿ ಮಾಡ್ಬಿನಿ ಈನ ಉಪ್ಪು ನೀರು ಮಾಡಿ ಸೈಪಾನೆ ಒಟ್ಟು ಬಾತ್ನೇನ ಬಂದದ ಇಲ್ಲ ಏನ ನಿಕ್ಕಿನ ಎಂಗ್ ವಿಸ್ಕಿ ಇರಿ ಬಿಯರ್ ನಾ ಸೋಡಾ ಪಡ್ ಸೋಡಾ ಪಡ್ ಈ ಅರಿಯರ್ಲ ಸೋಡಾ ಆಡುವೇರಿ ಸುರುವಾರ್ಪಣ ಅಂದದಿ ಕನ್ನಡದೊಳಗೆ ತುಗಿಲ ಒಟ್ಟು ಪಾರ್ಪಣೆ ಮಿಕ್ಸ್ ಮಾಡ್ತದೆ ಆ ಕಡೆದಂತೆ ಎಂಚಿನೆಲ್ಲ ಬನ್ನಿ ಒಂದು ಅದ್ಭುತವಾದ ನಿನ್ನ ಐಡಿಯಾ ಮೆಚ್ಚ ಇಂಚ ಮಂತನ ಬಿಸ್ಕಿ ಇಂಚ ಮಂತನ ಬಿಯರ್ ಇಂಚ ಮಂತನ ಸೋಡಾ ಇಂಚ ಮಂತನ ನೀರು ಇದು ಇಲ್ಲೆಲ್ಲ ಹೋಮ್ ಡೆಲಿವರಿ ಮಲ್ಪೋರ್ ಗಂಗಸರ ಹೋಗಿ ಓಲ ಇಲ್ಲೆಲ್ಲ ಡೆಲಿವರಿ ಮಲ್ಪನಾಗ ಜನಪುಲ್ಲಿ ಎಲ್ಲ ತಿಂದ್ರೆ ಚಕ್ಕನಗೆಂಡ ಚಕನಗಿ ಸೆಟ್ ಉಂಡು ದಿಕ್ಕು ಉಲಾಯಿ ಕಾಯ್ಪಾಡು ಒಲ್ತು ಬೀಜ ಮಾರ ಪಾರ್ದಿನ ರಾಟ್ ಕಾಟ್ಲೆ ಅಮ್ಮ ಒಲ್ತು ಬೀಜ ಮಾರ ಇಲ್ಲ ಎಲ್ಲ ಬಾಪುಣ ಏನೇ ಪುಗ್ಗಿಯಲ್ ಮಾರ ಆನಮ ನೀನೇ ಅದೊಂದುಲ್ಲ ಮಾರ ಬಗನಿಗೆ ಸ್ವಾಯಿಜ ಆನಮ್ನೆ ಪುಗ್ಗೆಲ್ ಬಾಪುಜ ದಾದನ ಪನ ನಿನ್ನ ಅಂತೂ ಗಂಗಸನ್ನ ಐಡಿಯಾ ಉಂಟು ಅವು ಸೂಪರ್ ಐಟ್ಲ ಈ ಚಕ್ನದ ಐಡಿಯಾ ನೀ ಗಡಿ ಕುಕ್ಕು ಬಾರ್ದ ತುಪ್ಪನೆ ಸಾಯ್ತು ಬೋದ್ನೆ ಅಟ್ಟಲ್ ಪಾತಾನೆ ಜಾಗ್ರತೆ ನೀ ಗೊತ್ತಾಪ ಜಾತ ನೀಗ ಅರ್ಥ ಅಂಚನಾದಿ ಭಂಗ ಕೊಟ್ಬಿಡ ಏನನೆ ಪನ ನಿನ್ನ ಗಂಗಸರ ಮಾರ್ನ ಐಡಿಯಾ ಉಂಟ ಅವು ಸೂಪರ್ ಅವೆಡ್ಲ ಸೂಪರ್ ನಿನ್ನ ಚಕ್ರದ ಐಡಿಯಾ ನೀ ಗೋಂಕದ ಬೀಜ ಬಿಟ್ಟವನೇ ಸಾಯ್ತು ಗಡಿ ಆಯ್ತಾ ಮುಟ್ಟೆ ಗುದ್ದು ಪಲ್ಲೆ ಅಡ ಅಂಚಪ್ಪ ಮಲ್ಪರೆ ಬಂದು ಉಪದ್ರ ಏನು ಉಪದ್ರ ಮಲ್ಪನಿ ಬಗ್ಗೆ ಈನಕ್ಕೆ ಈ ಬೆದ್ದ ಕ್ಷೇತ್ರ ಕೈಬಾಡ್ ನಂಚಿದ್ರೆ ಮರಲ ದೇ ಮಾರೇರಿಗೆ ದಯಪಂಡ ಎನ್ನ ಖಂಡನೆ 5 ವರ್ಷ ಉದ್ಯಮ ಕ್ಷೇತ್ರ ಬೆಂಡಲ ಏರ್ಲ ಒಂಜಿ ಗುರುತಿಸದಾರಿ ಸನ್ಮಾನ ಪಂಪಿನ ಮಲ್ದಿಜೆ ಆಂಡ ಎಂಕ್ ಅವೊಂಜಿ ಪುದರ್ ಕನೋಡು ಪ್ರತಿಷ್ಠಿತ ಮಹಿಳೆ ಅವಾರ್ಡ್ ಪಂಪಿನ ಎಂಕ್ ಒಂಜಿ ಆಸೆ ಉಂಡು ಅಂಚೆ ಒಂಜಿ 4 ಜನ ಕೈಟಿನ ಸನ್ಮಾನ ಅವಾರ್ಡ್ ಪಂಪಿನ ಬಾರಿ ಮಲ್ಲ ಆಸೆಯ ಅತಿ ಒಂಜಿ 4 ಜನ ಕೈಟಿನ ಕೊಂಚ ಸನ್ಮಾನ ಅವಾರ್ಡ್ ಪಂಪಿನ ಉದ್ದೇಶ ಬೆದ್ದ ಬೇಲೆ ಮಲ್ಪೊಂದಿಜ್ಜಿ ಇತ್ತಿನ ಬೇಲೆನೆ ಎಡ್ಡೆ ಮಲ್ತಂದ ಇರಿಗೋಲ್ಲ ಇತ್ತಿನ ಬೇಲೆನೆ ತೂದು ಓಲ್ಲ ಇರಿಗೆ ಕೊಂಚ ಸಂಘ ಸಂಸದಗಳು ಓಲ್ಲ ಸನ್ಮಾನ ಮಲ್ದಿನ ಸನ್ಮಾನ ಪತ್ರ ಇತ್ತಂದ ಹೆಂಗ್ ಕೊರ್ಲಿ ಯಾನವನ DC ಕುರ್ದಾಲ್ ಕೊಂಚ ಮಲ್ಲ ಸನ್ಮಾನಕ್ಕೆ ತೋರ್ಸಿರಿಗೆ ಇದು ಓಲ ಸನ್ಮಾನ ನಾನು ಟೆನ್ಷನ್ ಮಾಡ್ಬಿಟ್ಟು ಇದು ಓಲ ಸನ್ಮಾನ ಅತ್ಯಮ್ಮ ಎಂಗುಲು ಮಲ್ಲ ಎಂಗುಲು ಮಲ್ಪ ಎಂಗುಲು ವೆಯ್ಟರ್ SS ಏರು ವೆಯ್ಟರ್ SSS ಕರೆಕ್ಟ್ ಬನ್ನು ಏನ ವೇಟರ್ ನಗರ ಸಂಘ ರಡ್ಡು ಸಲ ಪ್ರಚಾರ ಮಾಡ್ರೆ ಇಂಗ್ಲಿಷ್ ಇರ್ದು ಕನ್ನಡ ಒಂದು ಎಂಕುಲು ವೇಟರ್ ನಗರ ಸಂಘದಗಳು ಸೇರ್ದು ಇತ್ತೇನೆ ಇನಿ ಎಂಕುಲು ಸನ್ಮಾನ ರೆಡಿ ಮಲ್ಪ ಯಾನ್ ಆಡು ಭಾಷೆ ಲೋಕಲ್ ಎನ್ನ ಲ್ಯಾಂಗ್ವೇಜ್ ಯಾನ್ ರೆಡಿ ಮಲ್ಪ ಸನ್ಮಾನ ಪತ್ರ
ಯಾವನ್ಪಿಂದಲ್ಲಿ ಅತಿ ಇನ್ನ ಭಾರತ ವೆಯ್ಟರ್ ఆయన ಲೋಕಲ್ ಆಡು ಭಾಷೆ ಇನ್ನ ಸನ್ಮಾನ ಪತ್ರ ರೆಡಿ ಮಾಡ್ಕೊಂಡು ದಾನ ಇನ್ನ ಬೇಲದೆ ಇರೆಗೆಡ್ಡೆ ಮುಂದ ಅವಡೆ ಹೆಂಗ್ ಗೊತ್ತು ಆ ರೆಂಚಿನ ಹೆಂಗ್ ಗೊತ್ತು ಅರ್ನ ಬಯೋಡೇಟಾ ಪೂರ ಹೆಂಗ್ ಗೊತ್ತು ಮುಂದಲೇ ರೆಡಿ ರೆಡಿ ಸನ್ಮಾನ ಪತ್ರ ಮೀನಾಕ್ಷಿ ದಿವಂಗತ ಚಂದಯ್ಯ ಮತ್ತು ದಿವಂಗತ ಸಂಪಾ ದಂಪತಿಗಳ ಮನೆಯಲ್ಲಿ 1947 ರಾತ್ರಿ 9:30ಕ್ಕೆ ಮನೆಯಲ್ಲಿ ಗರ್ಗಂಡ ಕತ್ತಲೆಯಲ್ಲಿ ಕ್ವಾ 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 ಶಬ್ದ. ಮನೆಯವರು ಗ್ಯಾಸ್ ಲೈಟ್ ಹಾಕಿ ನೋಡುವಾಗ ಗೋಚರಿಸಿದ ಮಗುವೆ ಈ ಪುಟ್ಟ ಕಂದಮ್ಮನ ಮೀನಾಕ್ಷಿ ಜನ. ಏನೆಂಬ ಕ್ವಾ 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 ಶಬ್ದ ಇಲ್ಲಡಿನ ಪುಚ್ಚ ಗಿಂದಿತ್ತಿನ ಯಾನ್ ಎಕಡೆ ಬಂತೇನಮ್ಮ ಯಾನ್ ಎಕಡೆ ಬಂತೇನ ಯಾನ್ ಆಡು ಭಾಷೆ ಬರೀ ಬಂತೆ ಅನ್ಕೋ ಕುಲ್ಲೆ ಮಾರೆ ಇನ್ನ ಬೇಲದೆ ಮತ್ತಿನ ಇರೆಗೆಡ್ಡೆ ಚಿಕ್ಕಂದಿನಲ್ಲಿ ಒಂದಂ ಚೂಟಿ ಇದ್ದ ಹುಡುಗಿ ಹುಡುಗರ ಜೊತೆ ಜಾಸ್ತಿ ಮಿಂಗುಲಾಗುವುದನ್ನು ನೋಡಿ ಊರವರ ಬಾಯಲ್ಲಿ ಬರುತ್ತಿದ್ದ ಶಬ್ದ ಒಂದೊಂಜಿ ಬಿಲಾಸ್ಪುರ್ತಿನ ಬೊಣ್ಣು ಎಂದು ಕರೆ ತಡಗಿದರು. ಆದರೂ ಇದನ್ನೆಲ್ಲ ಮೆಟ್ಟಿ ನಿಂತು ಪೂತಿನು ಪುಟ ತಿರುಗಿಸಿ ನೋಡಿ ತನ್ನ ಹೈಸ್ಕೂಲ್ ವಿದ್ಯಾಭ್ಯಾಸದ ಹೊತ್ತಿನಲ್ಲಿ ಶಾಲೆಯ ಒಬ್ಬ ಹುಡುಗ ಹೇಳಿಯೇ ಬಿಟ್ಟ, ಒಂದು ಆ ಪುಂಡಿಯ. ಆದರೂ ಇದನ್ನೆಲ್ಲ ಮೆಟ್ಟಿ ನಿಂತು ಪೂತಿನು ಪುಟ ತಿರುಗಿಸಿ ನೋಡಿ ఆయన ಒಂಜಿ ಪೇಜಿಗೆ 4 ಅಕ್ಷರ. ಮುಂದೆಯವರು ಪೊಣ್ಣನನ್ನು ಇದೇ ರೀತಿ ಲೂಸ್ ಬಿಟ್ರೆ ಊರು ಕೊಡಗಡೆ ಮೇಯ್ತದೆ ಎಂದು ಗ್ರಹಿಸಿ ಮನೆಯವರು ಮದ್ಮೆಗೆ ಕೈ ಹಾಕಿದರು. ಊರಲ್ಲಿ ಪೊದು ಸಿಗದ್ದನ್ನು ನೋಡಿ ದೂರದ ಬೊಂಬೈಯಿಂದ 4 ಪೊದು ಧರಿಸಿದರು. ಬಂದ ಪೊದುಗಳು ಇವರು ಪರಂದು ಕೊಟ್ಟು ಪಗಿಲು ತಿಂದು ಸರ್ಬತ್ತು ಕುಡಿದು ಇವರ ಮುಖ ನೋಡಿದ ತಕ್ಷಣ ಏನೆಲ್ಲ ಬರ್ಚಾಂದೇನೆ ದಾಟಾರತು ಒಂದುಲ್ಲರ ಎಂದು ಎಲ್ಲೆ ಪಂಪ ಎಂದು ಹೇಳಿ ಹೋದವರು ಇಂದಿಗೂ 40 ವರ್ಷವಾದರೂ ಮುಟ್ಟ ಬರಲಿಲ್ಲ. ಆದರೂ ಇದನ್ನೆಲ್ಲ ಮೆಟ್ಟಿ ನಿಂತು ಹಾಗೂ ಹೀಗೂ ಎಂಬಂತೆ ಕುರಿಪತಿ ಕುಂಬುಡಗು ತೆಟ್ಟಿಬೋತಿದಾರ ಎಂಬ ಹಿರಿಯರ ನಾಯಿನುಡಿಯೊಂದಿಗೆ ಯಾವನೋ ಒಂದನಿಗೆ ಕನ್ಯಾದಾನವಾಯಿತು. ವಿಶ್ ಮಾಡಲು ಬಂದ ಎಲ್ಲರೂ ಹುಡುಗಿಯ ಕರೆಯಲ್ಲಿ ಕವರ್ ಕೊಟ್ಟು ಹುಡುಗನಲ್ಲಿ ಹೇಳುವ ಒಂದೇ ಪದ, ಈ ಅಲಕ್ಕ ಪೋಯ ಮಗ. ಆದರೂ ಇದನ್ನೆಲ್ಲ ಮೆಟ್ಟಿ ನಿಂತು ಕರ್ಮದ ಸನ್ಮಾನ ನೀನೇ ಮೇನ್ ವಿಷಯ ನನ್ನ ಬರು ದೇ ಗಡಿಬಿಡಿ ಆಬಾರು. ಆದರೂ ಇದನ್ನೆಲ್ಲ ಮೆಟ್ಟಿ ನಿಂತು ಪ್ರಸ್ತುತ ಶ್ರೀಯುತರು ಒಂದು ಬ್ಯೂಟಿ ಪಾರ್ಲರ್ ನಡೆಸುತ್ತಾ ಅದರ ಬದಿಯಲ್ಲಿ ಒಂದು ಬಾರ್ ಉದ್ಯಮವನ್ನು ನಡೆಸುತ್ತಾ ಸುಖಿ ಸಂಸಾರದಲ್ಲಿದ್ದಾರೆ. ಓ ಮೇನ್ ವಿಷಯ ಬೋಡೆ ಆ ಒಂದೇ ಸೆಕೆಂಡ್ ಸ್ವಿಂಕ್ ಅಂತ ಪಾಸ್ ಆದ ಆದರೂ ಮೆಟ್ಟಿ ನಿಂತು ಒಂಜಿ ಕೊಂಚ ಬಾ ಮಾತ ಭಾಷೆ ನೆರೆ ಬಲ್ಯ ಆ ಭಾಷೆ ಪೂರ ನೆರೆದು ನಿನ್ನ ಕರ್ಮದ ಸನ್ಮಾನ ನಿಂಚೆ ಮಾತ ಅದು ಇಲ್ಲದೆ ಇದಾಗಿ ನೆನಪರೈತೆ ಆಡ ಸನ್ಮಾನ ಪತ್ರ ಪೂರ ಬರೆಪದು ಮತ್ತು ಅಗಲ್ಡ ಮೊಗಲ್ಡ ಪೂರ ಕೈಕಾರ ಪತ್ರದ ಇನ್ನೊಮ್ಮೆ ಸನ್ಮಾನ ಗಿತ್ತುಂಡ ಏರಿಗೆ ಇದು ಅಗಲ್ಡ ಮೊಗಲ್ಡ ಪತ್ತದ ಅಗಲ್ಡ ಪಾತ್ರದ ಮೊಗಲ್ಡ ಸನ್ಮಾನ ಗಿತ್ತುಂಡ ಇದೇ ಸನ್ಮಾನದವರು ಕೊರ್ನೆಂಚಿತ್ತಿನ ಆ ಒಂಜಿ ಮೊಮೆಂಟ್ ಕೊನೋದು ಇರ್ನ ಇಲ್ಲದ ಶೋಕೇಸರ್ ದೀಪಿನ ಬದಲು ಈರು ಮಲ್ಪುನ ಬೇಲೆ ಜನಕುಲೇ ಖುಷಿಯಾದ ಜನಕುಲಿರೇನು ಮುಲ್ಪದಿ ಏರು ನಾಂಡ ಅವು ಏರಿಗೆ ದಿಕ್ಕುನ ಮಲ್ಲ ಸನ್ಮಾನ ಇತ್ತದ ಕಾಲೋಡ ಸನ್ಮಾನ ದಿಕ್ಕುನ ಪೂರ ಏರಿಗೆ ಗುಡ್ಡೆ ಕಡ್ದು ಕಾಡು ಮಲ್ದಿನ ಕಲೆಗೆ ತಸಿ ನಡೆದು ಕಾಡು ಮಲ್ದಿನ ಕಲೆಗೆ ಚಿತ್ತು ಪುಲಿ ಮಾರ್ದು ಶಾಲೆ ಕಟ್ಟದಿನ ಕಲೆಗೆ ಹೆಚ್ಚಿದೇಗೆ ಬ್ಯಾರಿಂಡಂಚಿತ್ತಿನ ಊರುಡು ಕನ್ನಡ ತುಳು ಕಲಾವಿದರಿಗೆ ಭಾರಿ ಮಲ್ಲ ಸಪೋರ್ಟ್ ಕೊಡ್ತೀನ ನಮ್ಮ ರಾಜ್ಕುಮಾರ್ ನಂಚಿತ್ತಿನ ಮುಗುಲಿ ಏರ್ಲ ಸನ್ಮಾನದ ಪಿರ ಪೋತಿನ ಕುಲತ್ತಿ ಅಗಲ್ನ ಬೇಲೆ ತೂದು ಸನ್ಮಾನನೇ ಅಗಲಿನ ನಾಡು